ಮಾತೆರೆಗ್ಲ ಜೈ ಶ್ರೀರಾಮ್. ಪ್ರತಿ ಊರಿಯನ ಇಲ್ಲಾಗಲ ಅಯೋಧ್ಯೆಯರ್ದು ಬೈದನ ಅಂಚಿತ್ನ ಮಂತ್ರಕ್ಷತೆ ನಿಕ್ಲೆನ ಇಲ್ಲಾಗ ಬೈದನು ಪಂಡದು ಯಾನಿ ಎನ್ನಿವೆ ಆಂಡ ಇನಿ ಯಾನ ಒಂಜಿ ವಿಶೇಷವಾಯಿನ ಅಂಚಿತ್ನ ವಿಡಿಯೋನ ನಿಕ್ಲೆಗೆ ತಿರುಪ ಒಂದುಲೆ ದಾಯ ಪಂಡದ ಅಂಟ ಎಂಕ್ಲೆನ ಇಸ್ರೇಲ್ಗಲ ಅಯೋಧ್ಯೆಯರ್ದು ಬೈದನ ಅಂಚಿತ್ನ ಮಂತ್ರಕ್ಷತೆ ಇಸ್ರೇಲ್ಗಲ ಬೈದನು ಅವೇನು ವಾರೀತಿಡು ಭಕ್ತಿಪೂರ್ವಕವಾದ ಎಂಕುಲು ಮೂಲು ಐನ ಸ್ವಾಗತ ಮಲ್ತೊಂಡ ಐನ ಎದುಕೊಂಡ ಪನ್ಪನಂಚಿನ ಒಂಜಿ ಅಮೋಘವಾಯಿನಂಚಿನ ವಿಡಿಯೋನು ನಿಕುಲು ತೂಂದು ಬಲೆ ಅಂಚನೆ ಏಪ ಅಯೋಧ್ಯೆಡು 22 ತಾರೀಕಿಗೆ ಪೂಜೆ ನಡಪರಂಡ ಪ್ರಾಣ ಪ್ರತಿಷ್ಠಾಪನೆ ಪೂಜೆ ನಡಪರಂಡು ಆನಿ ಇಸ್ರೇಲ್ದ ಅರ್ಜೀಲಿಯಾ ಹಿಂದೂ ಕಮಿಟಿ ಮೆಕ್ಕಲು ಆರ್ಗನೈಸ್ ಮಲ್ದೇರು ಕತ್ತಲಿಗೆ 2 ಗಂಟೆಗೆ ಶ್ರೀರಾಮದೇವರನ ಭಜನಾ ಕಾರ್ಯಕ್ರಮ ಬೊಕ್ಕ ರಾಮದೇವರನ ಪೂಜೆ ಎಲ್ಲ ನಡಪರೆ ಉಂಡು. ಇಸ್ರೇಲ್ ಡಿಪ್ನಂಚಿತ್ನ ಮಾತ ಭಕ್ತರ್ನಕಲ್ಲ ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಡು ಸೋಮವಾರದ ಬಲೆ ಶ್ರೀರಾಮದೇವರನ ಆದರ್ಶನು ನಮ್ಮ ಜೀವನಡು ಅಳವಡಿಸಗ ಅಂಚನೆ ಈ ಅಮೋಘವಾಯಿನಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ಬಾರಿ ಪವಿತ್ರವಾಯಿನಂಚಿನ ಈ ದಿನನು ಮಾತೆರ್ಲ ಒಟ್ಟು ಸೇರೊಂದು ದೇವರನ ಪ್ರಾರ್ಥನೆದ ಮುಖಾಂತರ ದೇವರನ ಭಜನೆದ ಮುಖಾಂತರ ನಮ್ಮ ಮಾತೆರ್ಲ ಭಕ್ತಿಪೂರ್ವಕವಾದ ಸೆಲೆಬ್ರೇಷನ್ ಮಲ್ಪಗ ಪಂಡದು ಪನ್ನೊಂದು ಅಂಚನೆ ಈ ವಿಡಿಯೋ ಅಂತದ್ದು ಬಲೆ ಅಂಚನೆ ಏರ್ ಮಾತ ಎಂಕ್ಲನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಎಂಕ್ಲನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಸ್ರೇಲ್ ಡಿಪ್ಪು ನಂಚಿನ ಆಯ್ನಾತ್ ವಿಡಿಯೋನ ಎಂಕ್ಲು ನಿಕ್ಲೆಗೆ ಅಪ್ಲೋಡ್ ಮಲ್ತದ ನಿಕ್ಲೆಗೆ ತೆರಿಪ ನಂಚಿನ ಪ್ರಯತ್ನ ಮಲ್ಪ ಕುಡೋರ ಜೈ ಶ್ರೀರಾಮ್ದೊಟ್ಟಿಗೆ ಈ ಒಂಜಿ ಅದ್ಭುತವಾದ ನಂಚಿನ ವಿಡಿಯೋನು ತೋಲೆ. ತ್ರೇತಾಯುಗದಲ್ಲಿ ರಾಮನು ಕಾಯಿಗೆ ವನವಾಸಕ್ಕೆ ಹೋಗಿ ಬರುವಾಗ ತನ್ನ ರಾಜ್ಯದಲ್ಲಿ ಸಂಭ್ರಮಾಚರಣೆ ಹಬ್ಬವನ್ನು ಆಚರಿಸುತ್ತಿದ್ದರಂತೆ. ಅದೇ ರೀತಿ ಈ 2024 ಜನವರಿ 22ರಂದು ಎಲ್ಲರೂ ದೀಪಾವಳಿಯನ್ನು ಆಚರಿಸುವ ಮೂಲಕ ಈ ಒಂದು ಪವಿತ್ರ